ಧನು ಬಿರುವಾಸ್ ಬ್ಲಾಗ್ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೆಲ್ ಬಟನ್ ಒತ್ತಲೆ. ಹಾಯ್ ಹಲೋ ನಮಸ್ತೆ ಧನು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. भले पोई kan untuk tim dalam pura tu dan batu tu itu tidak ada dari tidak kopi bale poi apa tu le nama bela berita dengan electrical plumbing itu buka untuk dia jangan pula pada pandai kan pula pada tu orang hati pal le kan jadi oke tada itu alketik kuat diklik oke bye bye bale poi lokal le ಪಾಡೊಂದಿಲ್ಲ. ಎಂಕ್ ಏತು ಗೊತ್ತುಂಡು ಆತು ಪುಂಚಿ ಒಂಜಿ ಐಡಿಯಾ ಬಂದದ್ದು ಯಾನು ಪೂಪರ್ ಒಂಜಿ ಪಾಡ್ನಿಗೆ ಮಲ್ಲದಲ್ಲ ಗೊತ್ತಿಚ್ಚಿ ಆಂಡಲ ಒಂಜಿ ನಮ್ಮನೊಂಜಿ ಐಡಿಯಾಡೆ ಪೂಪರ ಪಾಡ್ದು ಆಂಡಲ ಶೋಕ್ ಆತುಂಡು ಎಂಕ್ ಇಷ್ಟ ಅಂಡೆ ಬೊಕ್ಕ ಅಕ್ಲೆಗ್ಲ ಇಷ್ಟ ಅಂಡೆ ಒಂಜಿ ಸ್ವಲ್ಪ ಖುಷಿಯಾನ್ ದಾದಾ ಒಂಜಿ ಐಡಿಯಾ ಮಲ್ತ ಪಾಡ್ನೇಕ ಒಂಜಿ ಶೋಕ್ ತೋಜೊಂದಿತ್ತನು. मुगच्छनो काशकुट मदरांग सर तुम्ही जर असा तुमका समीस्तांक कार्याक मोगा असो येऊ करावं पटेता सा मदर तेरेसा म्हणता गैरसावन असा मोग आणि मोग घरातान उपजता तर खंडित त्यास मोगान बरोवन अगसर अव मुखार बाळोक जेजू वाड्याचे गुरकार सचिन नोरोना तुमका या कार्याक मोगा असो येऊ करावं पटेता फुलांसो तुरो दिवनो तांकां ह्या कार्याक मोगो असो येवकार मागसो घट्ट दोन थाळयो गोरकारां म्हाका आमी दिवया. त्याच प्रकार आमचे मदगात आसात सेंट फ्रांसीस झेवियर ह्या वाड्याचे गोरकार स्टॅन जोराच्या ताळी असो वाज आमी दिवया. विवियान डिसोजा तुमकां देव बरें करूं म्हणटा. मगशनो आनी हांगासर वेळ घडी आयल्या ह्या घराच्या उक्ता वनाची आमी हांगासर प्रवेश द्वारा मुखांतर आमी भितर सरतले. पहिले प्रवीण तुवें घराचें बीग उगडचें ताचे उपरांत डेल्फीन बाई आसा हांगासर पिंत कातरतली. ताचे उपरांत थंयसर दिवो आसा भितर तो दिवो पेटोवन घराक उजवाड आमी फकयतलो. मगना वेदी सरोन वरच्याक विगार बाप आनी गुरकार आसात तुमी सांगाता मेळचे सक्कडांनी हांगासर भितर येवचे. ह्या कुटुंबा पासत मागोवंक आसा कुटुंबाची समेस्त आमी लागीं येवचे आनी ह्या घरा पासत मागचे. पहिले आतां हांव उलयता संवाद दिवया. मग ह्या घरा भितर सरता आसतना ह्या घरांत शांत समाधान संतोष सगळ्या रुता जाऊन दी म्हणून आम्ही आशेचा आणि आता मी भितर सरता. ಗುರುಕುಲು ಬರ್ತದೆ ಪೂಜೆ ಬರ್ತದೆ ಬೀದಾಡಿಯರೆ ಆರು ಪೋಯ್ದಕ್ಕ ನಮಕ್ ಸ್ನ್ಯಾಕ್ಸ್ ಬರ ಕೊರಿಯರ ಶುರು ಮಾಡ್ತಾರೆ. ಸ್ನ್ಯಾಕ್ಸ್ ಬರೋದು ನಮ್ಮ ರಾಯಣರು ಗಾಡಿ ಬತ್ತೊಂದು ಬೋತು ಬರೋ ಬಿಡ್ದು ಬರೋ ಬರ್ತೀನಿ ಹಿಡ್ದು ಬಕ್ಕ ಸ್ನ್ಯಾಕ್ಸ್ ಅಲ್ಲೇ ಒಂದು ಪೀಸ್ ಕಬಾಬ್ ಬಕ್ಕ ಕಟ್ಲೆಟ್ ಇತ್ತಂಡು ಬಕ್ಕ ಕೋಲ್ಡ್ ಇತ್ತಂಡು ಪೂರ ಕೊರ್ದು ನಮ್ಮ ಪೂರ ಶೋ ಬರ್ದು ಎಂಜಾಯ್ ಮಾಡ್ತಾ ಅಂಚನೆ ನೂರ ಬರ್ತಾ ಇದ್ದಕ್ಕ ನಮ್ಮ ಫ್ರೆಂಡ್ ಒಟ್ಟಿಗೆ ಇದ್ದೇರಿ ಹೆಂಗೂರ ಜನ ಒಟ್ಟಿಗೆ ಬರ್ನಿ ಆರು ವೀಡಿಯೋಗೂ ತೂ ಒಂದು ಇಚ್ಚೇರಿ ಮೊನ್ನೆ ಅರ್ನ ಒತ್ತು ನೆಟ್ಟೆ ಒಳ್ಳೆ ಮೊಬೈಲ್ ಒತ್ತು ನೆಟ್ಟೆ ಅರ್ನ ಪುಂಡಿ ಬೇಯೊಂದುಂಡು ಅಂಚ ಮೊಬೈಲ್ ಏತು ಬಡ್ಡಲ್ಲ ಇಚ್ಚಿ ವೀಡಿಯೋ ತೂ ಪೂಜೇರಿ ಅರ್ನನೇ ಲೋಕಾಡ್ ಒಳ್ಳೆದಾರು ಅಂಚ ಅದು ಪುನಃ ವೀಡಿಯೋ ಹೊರ ತುಯ್ಯೇರಿ ನಾನು ಪೊರ್ಲು ತೋಜುನು ಪಂಡೆ ಆಂಡಲಾರ ತೂಪುನಂದ ಜಡಿಚ್ಚಾಂಡ್ರಿ ಪುಂಡಿಡಿತ್ತೀರ ಚೂರು ಮೊಬೈಲ್ ಅರ್ನ ಮಾತ್ರ ಕಲರ್ ಬೇತೆ ಕಲರ್ ಜ್ಯೂಸು ಎನ್ನ ಬೇತೆ ಕಲರ್ದ ಜ್ಯೂಸ್
ಅಜ್ಜ ಪಕ್ಕ ಜಾಲಿ ಆಗ್ತೀನಿ ನಮ್ಮ ಹೆಂಗಲ್ಲ ಅನ್ಯ ಬರ್ತೀರಿ ಅವಿನ್ಸ ಬಲೆ ಬಲೆ ಅಂಚ ಪಕ್ಕ ನಮ್ಮ ಸೋಪಡ್ಕೊಳ್ಳೊಂದಿರಿ ನಮ್ಮ ಕ್ಯಾಮರಾ ಮ್ಯಾನ್ ಇತ್ತೀರಿ ಅನ್ವಿತೀರಿ ಅರೆ ಬಾರಿ ಪೊರ್ಲೋಡು ವೀಡಿಯೋ ಮಲ್ದೇರಿ ಕ್ಯಾಮರಾಡು ಲೈಟಿಂಗ್ ತುಲೆ ಎಂಚ ಆಗ್ತದೆ ನನಗೆ ಸ್ಮಾರ್ಟ್ ಲೈಟ್ಗೆ ಅಂಚನೆ ಕೋ ಲೈಟ್ ಬ್ಲೂ ಕಲರ್ದ ಮಾಡ್ದಿನ ಭಾರಿ ಒಂಜಿ ಶೋಕ್ ತೋಜೊಂದಿತ್ತಂಡೆ ಅವು ಎಂಚ ಸಟ್ಟಿಂಗ್ ಆತನ ಪಂಡ ಎಂಚ ದೀತ ಅಂಚೆನೆ ಅವು ಒಂಜಿ ಬೊಕ ಮುಟ್ರದಿಗೆ ಈಚೆಂಕ್ಲೆ ಅದು ಶೋಕ್ ಆತನ ಒಂದು ಎಡ್ಡೆ ತೋಜೊಂದುಂಡು ಕಲರ್ ಒಂಥರ ಅವು ಶೇಡ್ ಹಾಕದಿನ ಬಾರ್ ಶೋಕ್ ತೋಜೊಂದಿತ್ತಂಡು ಹಾಗೆ ಲೆಕ್ಕ ಸಿಂಪಲ್ ಅದು ಲೈಟ್ ಪೂರ ಬಾರಿ ಶೋಕ್ ತೋಜೊಂದುಂಡು ಟಿ ವಿದ ಶೋಕೇಸ್ ಮಲ್ತಿನ ಪ್ರೇಮ್ ಪೂರ ಮಲ್ತಿನ ಬಾರಿ ಶೋಕ್ ಆತನ ತೋಲೆ ಕೆಲವು ಲೈಟ್ ಪೂರ ಪಾರ್ದು ಬಾರಿ ಶೋಕ್ ಪೂರ ಆತನ ಗೋಡೆಗೆ ಪೂರ ಸ್ಟ್ರಕ್ಚರ್ ಮಲ್ತೇರೆ ಬಾರಿ ಸೂಪರ್ ಆತನ ಲೈಟ್ ಡಿಸೈನಿಂಗ್ ತೋಲೆ ಬಾರಿ ಶೋಕ್ ಆತನ ಅವನ ಸ್ವಿಚ್ ಬೋರ್ಡ್ಲ ಬಾರಿ ಪೊರ್ಲು ತೋಜೊಂದುಂಡು ಬಾರಿ ಪೊರ್ಲು ತೋಜೊಂದುಂಡು ಸ್ವಿಚ್ ಬೋರ್ಡ್ ಗೋಲ್ಡ್ ಮೆಡಲ್ ದಾಖಲ ಸ್ವಿಚ್ ಬೋರ್ಡ್ ಡಿಸೈನ್ ತುಲೆ ಬಾರಿ ಸೂಪರ್ ಆತನ ಡಿಸೈನ್ ಸ್ಟ್ರಕ್ಚರ್ ಶೋಕ್ ಆತನ ಬಾರಿ ಪೊರ್ಲು ಆತನ ಇಲ್ಲು ಮಾತ್ರ ಬಾರಿ ಶೋಕ್ ಆತನ ಇಲ್ಲದ ಬೇಲೆ ಪೂರ ಬಾರಿ ಕ್ಲೀನ್ ಆದ ಫಿನಿಶಿಂಗ್ ವರ್ಕ್ ಆತನ ಓಲ ಬೇಲೆ ಬಾಕಿ ಎಂದಿಚ್ಚಿ ಫಿನಿಶಿಂಗ್ ಬೇಲೆ ಅದು ಭಾರಿ ಶೋಕ್ ಆತನ ತೂಲೆ ತಿಕ್ಲಿಗ್ಲ ಇಂಚೇನೆ ಮನ್ಪರೆ ಎತ್ತಂಡ ಮನ್ಪುಲೆ ಶೋಕ್ ಆತನ ತುಲೆ ವರ್ಕ್ ಪೂರ ಭಾರಿ ನೀಟ್ ಆದ ಒಂಜಿ ಫಿನಿಶ್ ಆತನ ಅಂತ ಪನೊಲಿ ಬೇಲೆ ಪೂರ ಒಂದು ರೂಮ್ ದಲ್ಪ ಕರ್ಟನ್ ಪೂರ ಪಾಡ್ದು ಫಿನಿಶಿಂಗ್ ಬೇಲೆ ದನ ಕೆಲವು ಬೇಲೆ ಪೂರ ಒಂಚ ಒರಿಪುಂಡು ಬೊಕ್ಕ ಇಲ್ಲೋ ಕೆಲವು ಬೊಕ್ಕ ಮನ್ಪರೆ ಅಂಚ ಪೂರ ಇಪ್ಪುನತೆ ಅದು ರೂಮ್ ಮತ್ತು ಹಾಲ್ ದಲ್ಪನೆ ಅಂಡ ಒಂದು ಫಿನಿಶಿಂಗ್ ಆತನ ಬೇಲೆ ಪೂರ ಆಲ್ಮೋಸ್ಟ್ ಫಿನಿಶಿಂಗ್ ಉಂಡು ಬೇಲೆ ಪೂರ ಹೊರನೆ ಮಲ್ಪುನ ಪೂರ ಮಂಚ ಪುಡ್ತಿನ ಅಂಚ ಹೊರನೆ ಆಪುಂಡತೆ ಅಂಚ ಬೊಕ್ಕ ಇಜ್ಜುಂಡಲ್ಲ ಅಂತು ನಮ್ಮ ಹೊರ ಮಲ್ತನ್ನ ಬೇಲೆ ಫಿನಿಶ್ ಆಪುಂಡು ಬೊಕ್ಕಾಗ ಬಾಕಿ ಮೀನು ದೀಯಂಡ ಹೂವು ಬೇಲೆಲ್ಲ ಅವು ಇಲ್ಲೋ ಕೆಲವ್ರದ್ದು ಬೊಕ್ಕ ಫಿನಿಶ್ ಮನ್ಪರ್ನಿ ಎತ್ತುಚಿ ಅಂಚ ಫಸ್ಟಿಗೆ ಏಪ ಮಂತ ಅವು ಪಾಸ್ ಬೊಕ್ಕ ನಮ್ಮ ಮಲ್ಪುವ ಇಲ್ಲೋ ಕೆಲವು ಬಾಕಿದ ಬೇಲೆನ ಬೊಕ್ಕ ಮನ್ಪುವ ಒಂದು ಎತ್ತಿ ಎಂಡ ಅವು ಎಲ್ಲೆ ಸಾರ್ನದಿಂದಲ ಅವು ಬಾಕಿ ಆಪುಂಡು ಅಂಚ ಆಪುಂಡು ಐಕ್ ಇಲ್ಲೋ ಕೆಲ ಆನಗನೆ ಫಿನಿಶಿಂಗ್ ಮಲ್ತಂಡ ಬೇಲೆ ಪರ್ಫೆಕ್ಟ್ ಆದ ಆಪುಂಡು ವಾಶ್ ಬೇಸಿನ್ ತಲೆ ಡೈನಿಂಗ್ ದಲ್ಪ ಉಪ್ಪುನಂಚಿನ ಒಂಜಿ ವಾಶ್ ಬೇಸಿನ್ ಒಂದು ರೂಮು ಎಸ್ ಒಂಜಿ ರೂಮು ಟೋಟಲ್ 3 ರೂಮ್ ಉಂಡು ಐಟ್ ಒಂದು ಡೈನಿಂಗ್ ದಲ್ಪ ತಿಕ್ಕುನಂಚಿನ ಒಂಜಿ ರೂಮು ವಾರ್ಡ್ರೋಬ್ ಪೂರ ಬಾರಿ ಫಿನಿಶಿಂಗ್ ಬೇಲೆ ಆತನ ಅವಲ ಬೇಲೆ ಬಾಕಿ ಆತಿಚ್ಚಿ ಪೂರ ಫಿನಿಶಿಂಗ್ ಬೇಲೆ ಒಂದು ಟಾಯ್ಲೆಟ್ದ ಡೋರುಡು ನಮ್ಮ ಪ್ಲಂಬಿಂಗ್ದ ಬೇರೆ ನಮ್ಮಲ್ದ ಪ್ಲಂಬಿಂಗ್ ಎಲೆಕ್ಟ್ರಿಕಲ್ ಪೂರ ಮಿಕ್ಸರ್ ಸೆಟ್ ತೋಜೊಂದುಂಡು ಪೂನಗನೆ ವಾಶ್ ಬೇಸಿನ್ ಒಂಜಿ ವಾಶ್ ಬೇಸಿನ್ ಉಂಡು ಮಿರರ್ ಲೈಟ್ ತಿಕ್ಕೈನಿ ದುಮ್ಮಾಣಿ ಒಂಜಿ ಮಿರರ್ ಲೈಟ್ ಪತ್ತವ ತಿತ್ತೇರು ದುಮ್ಮಾಣಿ ರಾತ್ರಿ ತಿಕ್ಕದು ಮಣದ ನಿಲ್ಲೊಕ್ಕೆಲು ಅಂತ ಎಲ್ಯ ಒಂಜಿ ಬಿಟ್ಲ ಒಂಜರ ಬಿಟ್ಲ ಆತ್ಮಂಡ ಮಿರರ್ ಲೈಟ್ ಶವರ್ ಉಂಡು ಮಿಕ್ಸರ್ ಸೆಟ್ ಉಂಡು ಜಾಗೋಡ್ ದಕ್ಕಲ ಮಿಕ್ಸರ್ ಸೆಟ್ ಬಾರಿ ಮಲ್ಲ ಬರ್ಪುರವು ಜಾಗೋಡ್ ದಕ್ಕಲ ಮಿಕ್ಸರ್ ಸೆಟ್ ಅಂಚನೆ ಹೆಲ್ತ್ ಬಾಕ್ಸ್ ಎಡ್ತು ತೋಜೊಂದುಂಡು ಕೋಮೋಡ್ ಕುಲ್ಲದ ಆಲ್ ಮೌಂಟೆಡ್ ಕೋಮೋಡ್ ಮಾತ್ರ ಗೀಝರ್ಗೆ ಪಾಯಿಂಟ್ ತಿತ್ತೇನೆ ನಾನು ಗೀಝರ್ ಒಂದು ತಿಕ್ಕಾಕಿ ಅವು ಬೊಕ್ಕ ತಿಕ್ಕಾಗ ಒಂದು ತಿತ್ತೇನೆ ಅವು ಪಟ ಅಲ್ಪ ಎಗ್ಜಸ್ಟ್ ಫ್ಯಾನ್ ಉಂಡು ಒಂದು ಮಾಸ್ಟರ್ ಬೆಡ್ರೂಮ್ದ ಒಂಜಿ ಗೋಡೆಗೆ ಡಿಸೈನಿಂಗ್ ಮಲ್ತದಂಡೆ ಅವು ಪಿಂಕ್ ಕಲರ್ದ ಡಿಸೈನ್ ತುಲೆ ಒಂಜಿ ಗೋಡೆಗೆ ಡಿಸೈನಿಂಗ್ ಮಲ್ದೇನಿ ಮಾತ್ರ ಪಕ್ಕನ ಒಂಜಿ ಗೋಡೆಗೆ ಡಿಸೈನಿಂಗ್ ಇಚ್ಚಿ ವೈಟ್ ಉಂಡು ಒಂಜಿ ಕ್ವಾಟ್ ಕನಕ್ ದೀತೆರ್ ಅಂಚನೆ ವಾರ್ಡ್ರೋಬ್ ಮಲ್ತದಂಡೆ ವಾರ್ಡ್ರೋಬ್ ದಲ್ಪ ಮುಲ್ಪ ಒಂಜಿ ಗ್ಲಾಸ್ ಎಲ್ಲ ಉಂಡು ಅಲ್ಪ ಒಂಜಿ ಗ್ಲಾಸ್ ಒಂಜಿ ಎಲ್ಲೆ ಲೈಟ್ ತಿಕ್ಕದಂಡೆ ಒಂಜಿ ಎಲ್ಲೆ ಸ್ವಿಚ್ ಬೋರ್ಡ್ ಇದು ಬಿಡ್ತಾನೆ ಒಂಜಿ ಒಂದು ಮಾಸ್ಟರ್ ಬೆಡ್ರೂಮ್ದ ಟಾಯ್ಲೆಟ್ ಒಂಜಿ ವಾಶ್ ಬೇಸಿನ್ ಮಿರರ್ ಲೈಟ್ ಒಂಜಿ ಲೈಟ್ ಪಾಯಿಂಟ್ ಬೊಕ್ಕ ಎಗ್ಸಿಸ್ಟ್ ಫ್ಯಾನ್ ಬೊಕ್ಕ
ನಮಗೆ ಅಲ್ಪ ಪೂರ ಅವು ಒಂದು ದೀಪಿನ ಮಂತನ್ನ ಬಾರಿ ಶೋಕ್ ತೋಜುಂಡು ಅಲ್ಪ ನಮಕ್ ಸಾಬುನ್ ದಿಯರೆ ಬೊಕ್ಕ ಇನ್ನೊಂದು ದಿಯರೆ ಪೂರ ಎಡ್ಡೆ ಕಿಚನ್ ಫ್ರಿಡ್ಜ್ ತುಂಬಾನೇ ಬತ್ತಿತ್ತಂಡು ಫ್ರಿಡ್ಜ್ ಬೈತುಂಡು ಅಂಚನೆ ವಾರ್ಡ್ರೋಬ್ ಮಂದಿನಿ ನಮ್ಮನೆ ಜನ ಸೊರ್ನಾಡ್ದ ಒಂಜಿ ಯಾನೆ ಪಂತಿನಿ ಅಂಚ ಆರು ಆಕುಲು ಮಲ್ದಿನಿ ಅಂಚಿನ ಒಂಜಿ ವಾರ್ಡ್ರೋಬ್ದ ಬೇಲೆ ಪೂರ ಆಕುಲು ಮಲ್ದಿನಿ ಚಿದಾನಂದ್ ಅರ್ಣ ವಾರ್ಡ್ರೋಬ್ದ ಬೇಲೆ ಒಂದು ಅರೆ ಕೊಡ್ದಿತ್ತೀನಿ ಅಂಚ ನಮ್ಮ ರೂಮ್ ದಕುಲು ಕೊಡ್ತೀನಿ ಅಂಚಿನ ಒಂಜಿ ಎಕೋ ಗಾರ್ಡ್ ರೂಮ್ ದಕಲ್ನ ಗಿಫ್ಟ್ ಇನ್ವರ್ಟರ್ ಮುಲ್ಪ ಇನ್ವರ್ಟರ್ ಎಲ್ಲ ಪಾಡ್ದು ಆತಂಡು ಇನ್ವರ್ಟರ್ ನಮ್ಮ ಏರ್ಪೋರ್ಟ್ ಬೇರೆ ಮಲ್ಪುನಂಚಿನ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಆಕಲ್ನೇ ಅಕಲ್ನ ಇನ್ವರ್ಟರ್ಗೆ ಮಲ್ತೇರು ಪಂಪುದ ಕನೆಕ್ಷನ್ ಮುಲ್ಪೊಂಡು ಪಂಪುದ ಸ್ವಿಚ್ ಮುಲ್ಪ ತೀರ್ತ ಮುಲ್ಪೊಂಜಿ ಎಲ್ಲೆ ಟಾಯ್ಲೆಟ್ ಉಂಡು ಪಿದಾಯ್ಡ್ ಅಂಚನೆ ಪಿದಾಯಿ ಸ್ಟೆಪ್ ಅಲ್ಪ ಪೋಪಿನಲ್ಪ ಪಿದಾಯಿ ಕುಂಟರ್ದಿನ ಕಲ್ಲದ ಬೇಲೆ ಆತಂಡು ನೆಟೆ ಕುಂಟರ್ದಿನ ಕಲ್ಲದ ಅಂಚನೆ ಸ್ಟೆಪ್ ಮಿತ್ತನೆಟೆ ಪ್ಲಂಬಿಂಗ್ದ ಬೇಲೆ ನಮ್ಮನ ಆತಂಡು ಟ್ಯಾಂಕಿ ಇತ್ತು ಇದು ಯು ಪಿ ಸಿ ಪೈಪ್ದ ಬೇಲೆ ಮರ ಒಂಚಿ ಕ್ಲೀನ್ ತೋಜುದು PVC ಇರ್ತಿಲ್ಲ ಯು ಪಿ ಸಿ ಕಾಸ್ಟ್ಲಿ ಹಾಕೊಂಡು ಅಂಡ ಬೇರೆ ನೀಟ್ ತೋಜುದು ನಮ್ಮ ಸರ್ತ ಕ್ಲೀನ್ ಉಂಟು ನಮ್ಮನ ಏರ್ಪೋರ್ಟ್ದ ಜವನೀರು ಪೂರ ಬೈದಿರು ಅಲೆ ಬೈದಿರು ತುಲಿ ವಾ ತೆಲಿಕೆ ಮೋನೆಡಿ ಅಯ್ಯಬ್ಬ ತೆಲಿಕೆ ತುಲಿ ಮೋನೆಡಿ ಅಂಚ ಮಾತ ಒಳ್ಳೆರಿ ಜವನೀರು ಅಂಚನೆ ಅವನು ಬರ್ತಾನೆ ಇಲ್ಲೊಕ್ಕೇರಿ ನನ್ನ ಒಣಸಿಗೆ ರೆಡಿ ಹಾಕೊಂಡು ಒಣಸಿಗೆ ಲಕ್ಕೆರ ಬಂಡೇರಿ ಮಾತೆರ್ಲ ಅವರ ಲಕ್ಕುಂಚು ಅಂಚನೆ ಮಾತೆರ್ಲ ಇಲ್ಲಾಗ ಆಶೀರ್ವಾದ ಬಂತದ್ದು ಎಡ್ಡೆ ಅವಡು ದೇವಿನ ಎಡ್ಡೆ ಬಂದ್ಪಾಡು ಅಂಚನೆ ನೆನಾತ್ ಎಡ್ಡೆ ಒಂದು ಪಾಡು ಉತ್ತರ ಬೆಳಗಾಡು ಬಂಡದು ನಮಲ ಒಂದು ಆಶೀರ್ವಾದ ಬಂದ್ಪುಗ ಅಂಚನೆ ಒಣಸಿಗೆ ಮಾತ ಲಕ್ಕೀರಿ ಮನಸ್ಸು ಗಮ್ಮತ್ ಇತ್ತಂಡು ವೆಜ್ ದಕ್ಲೆಗೆ ವೆಜ್ ಇತ್ತಂಡು ನಾನ್ ವೆಜ್ ದಕ್ಲೆಗೆ ಕೆಲವು ಐಟಮ್ ಇತ್ತಂಡು ನಮ್ಮ ಪ್ಯೂರ್ ವೆಜ್ ಅಂಚ ನಾನ್ ವೆಜ್ ಅಲ್ಪ ಫುಲ್ ಬ್ಯಾಟಿಂಗ್ ಮಲ್ತ ನಮ್ಮನ್ನ ಪೂರ ಐಟು ವೆಜ್ ಇತ್ತಿನಾರು ಒರಿ ಮಾತ್ರ ಈಗಲ್ಲ ಹಿರಿಯಾರು ನೈಟ್ ಡ್ಯಾನ್ಸ್ ಇತ್ತು ವಾ ಡ್ಯಾನ್ಸ್ ಗಮ್ಮತ್ತು ದಿಕ್ಕ ಕನ್ನಡವರ ಎಂಜಾಯ್ ಮಾಡ್ಬೇಕ ಓಕೆ ನನಗಿರುವ ಯೂಟ್ಯೂಬ್ ಏನು ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಮನ್ಪುಲೆ ಅಂಚನೆ ವೀಡಿಯೋ ತೋನೆ ಪೂರ ವೀಡಿಯೋ ಫುಲ್ ವೀಡಿಯೋ ತೂಲೆ ನೈಕ್ಲೆಗೆ ಇಲ್ಲಿ ಕಟ್ರೆ ಪ್ಲಾನ್ ತಿಕ್ಕೊಂಡು ಓಕೆ ಟಾಟಾ ಬೈ ಟೇಕ್ ಕೇರ್.